ಹಾಯ್ ಗಸ್, ಗುಡ್ ಮಾರ್ನಿಂಗ್. ತುಲಿನಿ ಕಾಂಡೆ ಇಲ್ಲಲ್ಲಿ ಪೂರ ಬೇಲೆ ಅದು ನಮ್ಮ ತೋಟಗ ಬಿದ್ದಡಿಯ. ಹಾಂ, ಲಿಶಾ ಐಶಕ್ಕ ಚಪ್ಪಲ್ ಪಾಡೊಂದು ಪೋಂದುಲ್ಲಾಳು. ಅಂಚ ತೋಟಗ್ ಮಾಲಕ್ಕ ಬತ್ತೇರು ಪಜ್ಜಿರ್ ಕಟ್ ಮಾಡ್ತಾರೆ. ಸೊ ಅಂಚ ನಮ್ಮ ಆರ್ನೊಟ್ಟಿಗೆ ಪೋಂದುಲ್ಲ. ಅಕ್ಲು ದುಮ್ಮು ಪೋಯರು ನಮ್ಮನ್ನು ಬುಡ್ಡಿ. ಈ ಲಿಶುನ ಬುಲಿ ಪಾಟಿಗೇರು. ಲಿಶು ನೆಟ್ಟೆ ಬಲ್ಲ ಇಪ್ಪೆಡೆ ನೆಟ್ಟೆ ಒಂಜಿ ಸಾದಿ ನೆಟ್ಟೆ. ಅಂಚ ಪೋಂದುಲ್ಲ. ಕನ ಮಲ್ಲಿಗೆ ದೈ ಪುರುನ್ ತುಲೆನ್ನೆ ಮೇರು ಪೋನುಲ್ಲೇರು ಮೇಡಮ್. ಆಯುಷಕ್ಕನ ಚಪ್ಪಲಾಡೊಂದಿಗೆ ಮಲ್ಲಿಗೆ ದೈ, ಗುಲಾಬಿ. ಹೋಗು, ಎಂತ ನೋಡುದು? ಇಲ್ಲಿ ಹೋಗ್ಲಿಕ್ಕೆ ಹೆದರಿಕೆ ಆಗ್ತದೆ ಇಲ್ಲಿ ತೋಟದಲ್ಲಿ ಎಲ್ಲ. ಹಾಂ, ಪೇರಳಿಜ್ಜಿ ಸರ್ತಿ ಅವ ಮುಲು ಉಮ್ಮಿಲಿ ಬಾರ್ ಶೋಕ್ ಮನ್ಪು ಜೋಕ್ಲೇನು. ಹ್ಞೂ, ಲಿಶುನ ಪಪ್ಪ ಪೂರ ಬಜ್ಜೆ ವೇಜೆ ನತ್ತೇರು. ಲಿಶು ಪಂತಿ ಬೇರೆ ರತ್ತೀನಿ ಅತ್ತೆ ಮಗ. ಅಲ್ಪ ಎರಡು ಜನ ಪಂತಿ ಬೇರೆ ಒಂದಿಲ್ಲ ಹೇಳ್ತಲೆ. ಭಯಂಕರ ಬ್ಯುಸಿ ಪಂತಿ ಬೇರೆ ಪನೇನು. ಒಡ್ಡು ಬಿಟ್ಟಿಲು ಒಂದು ಮೇಯ್ನ್ ಒಂದು ದಾದಾ ಮೇಯ್ನ್ ಪೆಂತಿ ಬೇರೆ ಪುನಾರು. ಹಾಂ, ಮೇರೆ ಪಾ ಗೊತ್ತುಜ್ಜಿಗೆ ಬೊಕ್ಕಡೆ ಎಕ್ಸ್ ಒಂದು ಶೋ ಮಾಡ್ತೀನಿ ಎಕ್ಸ್ಪರ್ಟ್. ಅತ್ತ ಅತ್ತ. ಹಾಂ ಹಾಂ ಹಾಂ, ಬೇರೆಗೆ ಹೆಲ್ಪ್ ಮನ್ಪುನಿ. ನಮ್ಮ ಮಾಲಕ್ಕಗ ಹೆಲ್ಪ್ ಅಂದೇ ಮೂಲು ಮೇಡಮ್ ಕುಲ್ದೇರು. ಆ ಮಾಲಕ್ಕ ಕುಲ್ಲು ನಂಚನೆ ಕುಲ್ಲು ಬಾಲ ರಡ್ಡು ಪೋಕ್ರಿ ಇಲ್ಲುಲ್ಲ. ಒಂಜಿ ಮಲ್ಲ ಪೋಕ್ರಿ, ಒಂಜಿ ಎಲ್ಯ ಪೋಕ್ರಿ, ಒಂಜಿ ಮಲ್ಲ ಪೋಕ್ರಿ, ಒಂಜಿ ಪಿಟ್ಟೆ ಪೋಕ್ರಿ, ಒಂಜಿ ಅಜ್ಜಿ ಪೋಕ್ರಿ. ಹ್ಞೂ, ಉಂಡು ಉಂಡು ಕೊಲೆ ನಾನು ಹುನುಟಿ ಉಂತುನಲ್ಲೇ ಉಂಟು. ಚಾಯ್ ಅಂಚಿಂಚಿ ಪೋಡು ಗೊಬ್ಬೊಡು ಗೊಬ್ಬಲಿ. ಅಪ್ಪ ಉಮ್ಮಿಲ್ ತುಚ್ಚುಜಿ ವಾಂತಿ ಮಾಲಕ್ಕ ಬೇರೆ ಪೇರು ಇರೇದಾಯ್ ಹಾಲನ್ ಪೊಡ್ಚಿಂದ ಆಯ್ಶಿ. ಜೋಕುಲ್ನ ಬಾರಿ ಗೊಬ್ಬು ನೈ ಅಲ್ಪ ಪಂತಿ ಬೇರೆ ದೀಡ್ನೆ ವಿಡಿ ಓದ್ದೊಂದು ಉಪೇರಿ ಅತ್ತ ಜೋಕುಲ್ ದಾನೆಂಚಂದು ತುಲೆ ಕಟ್ಟದಿದ್ದು ಫಿದಾಡಿಯರ ಅಕ್ಕ. ಹಾಂ, ಬಲೆ ಬಲೆ. ಹಾಂ. ನಿಮಗೆ ಬೇಕಾ? ನಿನಗೆ ಬೇಕಾ? ಹಾಂ, ಮಲೆ ಕೊಂಜಿ ಅಟ್ಟ ಹುಡುಗಿ ಕೊಚ್ಚಿ ಕಟ್ಟ. ಹಾಂ, ಪೊಲೆ ದೊಡ್ಡ ಕೊರ್ಪೇರು ಪೊಲೆ. ಅವು ಚಪ್ಪಲ್ ಉಲ್ಟಾ ಪಾಡೊಂದು ಹೋತಲ್ಲ ಮಲ್. ಆಯುಷಿ ಸರಿ ಮಾಡ್ಲೆ ಮಗ. ಹ್ಞೂ. ನಿಮ್ಮ ಊರಲ್ಲಿ ಗಂಡ ಹೆಂಡತಿ ಇಷ್ಟು ಕ್ಲೋಸ್ ಅಲ್ಲ. ಲಡ್ಡು ಮೇಡಮ್ ನಕ್ಲ ಮಲ್ಲ ಮಲ್ಲ ಪಂತಿದಟ್ಟ ರೇಕ್ಸ್ ಪೋಯ್ ಒಂದು ಸಾರಿ ಪಾತೊಂದು ನಾವು ಒಂಜಿ ಪಾತೊಂದು ನೇಲೆ. ಪೈ ಪೈ ಎಂಕ್ಲ ಪೋಪುನು. ಹ್ಞೂ, ಲಡ್ಡು ಅಜ್ಜಿಲ್ಲ ಯಾನೊಂಜಿ ವೀಡಿಯೋದಲ್ಲ. ಹಾಂ ಹ್ಞೂ, ಇಚ್ಚು ಸರಿ ಕೊನಪ್ಪಲ್ಲ ಐಶಿ ಸರಿ ಆತಜಿ. ನಿಕ್ಲೆ ಅಲ್ಪ ಪೋಲೆ ನೇ ಮೆಕ್ಲೆಗ್ಲ ಬೋಡಿಗೆ ಬಂತಿ ಪೂರ ಜೋಕುಲ್ಲ ಪೋಯ. ಪೂರ ಜೋಕುಲ್ನ ಪಂತಿ ದಟ್ಟ. ಈ ಮೇಡಮ್ ಹಾಯ್ ಲಿಶು ಹಾಯ್ ಪಾತೇರ್ ಪಿರಲ್ಲಿ ಆತ. ಆ ಕಾಯಿ ಪೂರ ದೆಪ್ಪಿರಿಜ್ಜಂಚ. ಹಾಂ, ಮೇಲೆ ಮೇಲೆ. ಹಾಂ, ಒಂಜಿ ಅಜ್ಜಿಗೆ ಬತ್ತಿನ. ಈ ಅಜ್ಜಿಗೆ ಒಂದುಲ್ಲೇರು. ಒಂಜಿ ಅಜ್ಜಿಗೆ ಬಚ್ಚಿನ ಕೂಡ ಒಂಜಿ ಅಜ್ಜಿಗೆ ಒಂದುಲ್ಲೇರು. ನಮ್ಮ ಪುಟ್ಟಕ್ಕ, ನಮ್ಮ ಬಾಬು ಪುಟ್ಟಕ್ಕ. ಕಾರ್ ಬತ್ತಂದಿಲ್ಲ. ಅಯ್ಯ ಅಮ್ಮೇರು ಬೇರೆ ಏರ್ ಮಗ ಅವೇ ಕುಡರಂಜಂದ వంತಿದ ಅಟ್ಟ ಆತನು ಭಯಂಕರ. ಅಲ್ಪ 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 ಅಂಚಿ. ಹ್ಞೂ. ಅವಿಪ್ಪಾಳು ಇಚ್ಚೋಲಿ ವಿಷಪದ್ರ ಅನ್ಪೋಲು. ನಮ್ಮಲ್ಲ ಪಪ್ಪದಾಗೆ. ನಮ್ಮನ ಇದು ದೊಡ್ಡನ.